ಇರಕ್ಕೆ ದಲ ಮೊಬೈಲ್ ದಲ ದೆತ್ತು ಕೊಡ್ತಿದ್ದೀರಿ ಎನ್ನ ಮಲ್ಲವಕ್ಯಾರ ಫೋನ್ ಹೊಲ್ತೇಂಡಿ ಅಪ್ಪ ಇರಕ್ಕೆ ಏನೊಂದು ಮೊಫೈಲ್ ಕಡ್ಬಿಡೋಡು ಅಂಚಂಡಿ ಏನೈಕಂಡು ಅಂಚಂಡು ಅಂಚಿನಂಬೇವು ಅವಿರೇ ಪಾತ್ಯಾರ ಅಂತ ಒಕ್ಕ ಎಂಗ ಮೋನೆ ತೂತು ಪಾತ್ಯಾರ ರಾಪನೋಂಡಿ ಅಯ್ಯೋ ಆ ಕಂಪ್ನಿದ ಕಡ್ಬಿಡೋಡು ಎಂಚಿನ ಇರಕ್ಕೆ ಚಾಮ್ಸನಾವೋ ಅತ್ತು ಅರ್ಧ ತಿಂತಿನ ಎಪ್ಪುಲಾವೋ ಬೊಕ್ಕ ನೂಕಿಯಾವೋ ಬೊಕ್ಕ ಎಂಚಿನ ಎಪ್ಪ ಅಂತ ಎಂಚಿನ ಮತ್ತೆ ಆವು ಅಂದಂడి ಯಾನ್ వంటే నిన్న అవు మాత ఇంక తల వచ్చి మగ నిన్న కడుపుడు నన్న కొంచెం ఒత్తు నేను కడుపుడు వంటే కొంచెం ఎల్లి ఎంచిన కడుపుడు తిట్టి ఇంకా అంతకే మగ ఎన్న పుల్లి తట్టుకో బొందులు అంతే అది అవు మాత ನಂಕ ಬಂತಿನ ಅತ್ತು ಮಗ ಬೊಕ್ಕ ಇತ್ತೆ ನಮ್ಮ ಬೊಂಬಾಯಿದು ಮುಕ್ಕಳೊಟ್ಟಿಗೆ ಜೋಕುಲು ಬತ್ತಿತ್ತ ಎಂಡದೆತ್ತದು ಎನ್ನ ಒಟ್ಟಿಗೆ ಕುಳ್ಳಾದು ಮಕ್ಕಳ ಎಂಜಿನ ತೆಲ್ಪಿಯ ಇಂಚ నేను పెట్టిగని బతొందు జదపునిగే యానాకి ఇంచాల్పుడికి ఇచ్చిన కర్మ యావత అవు ఇంచిన అత దొట ఇది ఇంచాల్పులి ఇంచక బాయి ఉడ్లి అంచాల్పుడి కాబట్టి దాత జోకులే మరలే లెక్క అనుకున్నావు పిరా ಕೆಲವು ಮುಸುಂಟು ಮತ್ತು ಮಲ್ತು ತೋಚ್ಕೊಂಡು ಓಡು ಆ ಜೋಕುಲು ಮళ్ళీ ಹುಷಾರು ಉಳ್ಳಯ್ಯ ಅಂದ್ಯಾ ఇంచాల్పులి నరక్క మత ఇంట్లో బచ్చిరేందు ఉప్పినా కదా అంతా ఆ నమ్మనే మళ్ళీ తుప్పాయ మగ ఈ జోకులు ముచ్చుంటు బాపా ఉన్నత్తి అని ఎక్కాను నేను ఇత్తేగల ఇత్త ప్రయాణ మగ తుక దేವಸ್ಥಾನ ಬೋನ ಕಾರು ಮುಟ್ಟುವಾಡೆ ಆಯ್ತ ಕಾರು ಮುಟ್ಟುವಾಡಿಜಿ ಯಾಪಲ್ ನೆನಪುದಿ ಓಡ್ ನಮ್ಮ ದೇವಸ್ಥಾನ ಬೋನ ಕಾರು ಬುರ ಮುಟ್ಟವಾಡ್ರೆ ಆವಂದು ಯಾಕಂದಿಗೆಂಡ ನಮ್ಮ ದೇವಸ್ಥಾನ ಉಳಾಯಿ ಹೋಗ್ಬನಿ ಉಳಾಯಿపోతే ಕೈ ಮುಗಿದಿಂಚ ಅದೇ ಓ ಎನ್ನ ಮುಟ್ಟಾಳ್ಪತಿ ತೇರ್ಲ ಕೊಣ ಬೇರೆ నువ్వే కరెక్ట్ పుణ్య అవి ఒక దేవస్థానం దాయ ಹೋಗ್ಬನಿ ಯಾನಾಯ್ಕೆ ಮುಟ್ಟಿಲ್ಲ ಎದಿದ್ದು ಹೋಗ್ಬನಿ ಈ ದುಂಬುದ ಗೊಬ್ಬುಗಳ ಇತ್ತದ ಗೊಬ್ಬುಗಳ ವ್ಯತ್ಯಾಸ ಈರುಮಿನಿ ಗೊಬ್ಬುದಾರ దానే గొప్ప అంతే ఎంకల పగ ఎత్తల జాగుండు ఇత్తల జాగుండోక ఆత్తు గొప్పోలి దుమ్మింద పత్తునాట కన్న ఉంచాలి బొక్క కుట్టిదొన్నే బొక్క ఉందు మా తంచిన జిబ్బులి గొప్పంత ఎంకల పొన్నులు మొత్తం ఒట్టు చేరి అన్న ಜುಬ್ಬುಳಿ ಕತ್ತಲೆ ಅವನು ಅನ್ನು ಜುಬ್ಬುಳಿ ತೋಜರಲ್ಲಿ ಆತನೇಟ ಗೊಬ್ಬನ ತಿನ್ನೋಂಡು 5 ಒಕ್ಕತ್ತ ನಿನ್ನ ಇಂದು ಹತ್ತೀನಿ ಬ್ಯಾಟ್ವಾಳು ಒಕ್ಕ ಹತ್ತಿನ ಇತ್ತ ಮತ್ತ ಬೊಕ್ಕ ಮಲ್ಲ ಚೆಂಡು ಗೊಬ್ಬನ ಮತ್ತ ಅವು ಮತ್ತ ಬೊಕ್ಕ ಹತ್ತಿನ ಚುರುಟ್ಟು ಇಂದು ಬಡ್ಚಂದ್ರ ಇಲ್ಲ ಚೆನ್ನಣ್ಣೆ ಗೊಬ್ಬ ಅಂತವಾಗ ಚೆನ್ನಣ್ಣೆ ಇಂಚಿನ ಮತ್ತ ಗೊಬ್ಬ ಅಂತದ್ದು ಇತ್ತೆ ಅಂಚಜ್ಜಿ ಇತ್ತೆ ಗೊಬ್ಬುನು ಇಲ್ಲಲ್ಲಿ ಟಿಬಿ ಬಾಡ್ದು ತೂಪುಣೆ ಟಿಬಿಡಿ ತೋಚುನತ್ತ ಒಳ ಗೊಬ್ಬುನಿ ಮುಳು ಬೊಬ್ಬೆ ಆಡ್ನಿ ಯಾನಾಯ್ಕೆ ಹೊರ ಬಂಡ್ರಂಡು ಪುಳ್ಳಿ ಅಲ್ಲೆಲ್ಲ ಯಾವ್ದೇ ఆయన ಬಂದೋಳ್ಪಲೆ ಅಂದು లేవండి అవులు గొప్పుని మూలు గొప్పు చేరు మూలు సమా తింది నేను కరప్పేరే కాండలక్కదు బలిపుని బెను పూజారు ఇత జనకులు తూతారు ఒక ఇళ్ళలు బెను పూజారు పంజి తింది నా కర కూడత అయికి బలిపునే ఏర్లకేందా అనుకుని అక్కింగో అంచను ಅಂತ ಅನ್ಕೊಂಡು ಇರಗಿ ದುಂಬುದ ಫುಡ್ಡುಲ ಇತ್ತದ ಫುಡ್ಡುಗಳಕ್ಕೆಲ್ಲ ವ್ಯತ್ಯಾಸ ಉಂಡತ್ತೆ ಅವು ಎಂಕಿನ ವ್ಯತ್ಯಾಸ ಇನ್ನೊಂದು ಪಕ್ಕ ಪಂಡದ ಮುಗಿಪುಲೆ ಹಿಂಗೆ ಉತ್ತಪಡಿಸಿ ಫುಡ್ಡು ಅಂತೆ ಅವು ದುಂಬುದ ಅಡ್ಡ್ಯೋ ಮತ್ತೆ ಇಂಚಿನವಾಗ ದುಂಬು ಗೆಂಡದ ಅಡ್ಡ್ಯೋ ಕಲ್ತಪ್ಪು ಪಕ್ಕ ದೋಸೆ ಮತ್ತೆ ಉಂಟು ಅನ್ಕ ಅಂಚಿನ ಮಾತೆ ಡೆಟ್ಟೆ ತೆನಸುಳು ಇತ್ತದ ತೆನಸು ತೂತಾನ ಇತ್ತದ ಎಂಚಿನ ಎನ್ನ ಪುಲ್ಲೆಲ್ಲ ಅಂತ ಕೆಲವು ಬುದ್ಧಾರು ಅನ್ಪೋ ಈ ತಕ್ಕಲ್ನ ಈ ಪುಟ್ಟು ದಿನ ಉಂಡತ್ತ ಐಕ ಐನೇ ಕಣಪ್ಪನವ ಎಂಚಿನ ಚೋರ್ಮ అయితే ఉలా ఇప్పుడు జోరే ఒకంచరం చోర్మ అండు ఒకంచర బుర్బురా ಬರ್ಗರ್ ಮಾಡೋದು ಏನು ಮುಟ್ಟುದಿಲ್ಲ ತೂಪಿಸುವಾಗ ಎಂಕಾಯ್ದು ಗಂಜಿ ಒಣಸಲ್ಲಾವು ಅಂಚಿನ ಮತ ಬರ್ಚುವಾಗ ಒಕ್ಕ ಕೆಲವು ತೆನಸುಲು ಉಂಟು ಎಂಕೈತೆ ಬುಧಾರ ಹೊಡ್ಪಿಸುವಾಗ ಅದಕ್ಕೆ ಎಂಚಿನ ಪಂಪಿರಪ್ಪ ಒಂಜಿ ನಾಯಿದ ಎಂಚಿನ ಪುತ್ತಾರ ಒಂಜಿ ಪಂಪಿರ ಮಗ ಎಂಚಿನ ಅಲ್ಲ ಈ ಬಣ್ಣ ವಾಟು ಟಾಕ್ಗೆ ಬೊಕ್ಕ ಎಂಚಿನ ಪಿಜ್ಜಾ ನಾ ಅಜ್ಜ ಮಗ ಎಂಚಿನ ಅಂದು ಗೊತ್ತಾಪುಜಿ ಅಂಚಿನ ಮತ್ತ ತೆನಸುಲು ಅವು ಮತ್ತೆ ನಂಗೆ ಬಂಜಿ ಬತ್ತನತ್ತು ಒಟ್ಟು ತಿನ್ನಪ್ಪ ಇತ್ತದ ಜೋಕುಳು ತಿನ್ನಪ್ಪ ಏನು ಬಂದೆತ್ತವಾಗ ಚಪ್ಪೆ ಗಂಜಿ ಅಲ್ಲವು ಅಂಚಿನ ಏನೇ ఉంటాయి ಎಂಗ್ಲ ಕಾಲೋಡು ಮತ್ತ ಮಗ ಎಂಗ್ಲ ತೆಲಿ ಬರ್ನೆ ಅವು ಕಾಣೆಲ್ಲಕ ತೆಲಿ ಬರ್ಪತ್ತ ಐತಾತ್ ಗಟ್ಟಿ ಇತ್ತೆಲ್ಲ ಎನ್ನ ತೂಲ ಮಗ ಎನ್ನ ಕೆಲವರು ಅನ್ಪಿರು ಪುಂಜೋಣ ಕಡ್ಸೋತ್ತು ಸಾವು ನಾನು ಪ್ರಾಯನಗ ಕಡ್ಸದೆ ಸಾವು ಅದು ದುಂಬದ ತೆಲಿ ಅಲ್ಲವು ಇತ್ತದ ಜೋಕುಳು ಬರ್ಪ ಎಂಚಿನ ಪೆಪ್ಸಿ ಮಗ ಎಂಚಿನ ಮತ್ತೆ ಪಂಪಿರ್ ಮಗ ಐತೆ ಉದಾರ ಬರ್ಪಿಜ್ ಮಗ ಈ ಚೌಲಿ ಮಲ್ತು ಬರ್ಪುಣಿ ಮಗ ಎಂಗ್ಲು ಬೆಚ್ಚ ಬರ್ನೇಟ್ ಇತ್ತೆಲ್ಲ ಎಂಗ್ಲು ಬೆಚ್ಚ ಉಲ್ಲ ಮಗ
ಎಂಕ್ಲೆ ಈತಿನೇಟ ಉಷ್ಣದ ಸಂತಾನಂಜಿ ಇತ್ತದ ಜೋಕ್ಲೆ ಉಷ್ಣ ಸತ್ಯ